ಮಾತೆರೆಗ್ಲ ಯಾನಿನಿ ನಿಕಲೊಟ್ಟಿಗೆ ಸಿಂಪಲ್ ಆಯ್ನ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್. ಫಸ್ಟಿಗೆ ಏನು ಮುಲ್ಪ ಮೂಜಿ ಬಟಾಟೆಗೆ ತಂದೆ. ಬಟಾಟೆನಿ ಬೇಯ್ಪದು ಚೋಳಿಗೆ ಎತ್ತದು ತಂದಿನಿ. ಬೊಕ ಒಂಜಿ ನೀರುಳ್ಳಿನ ಎಲ್ಲೆಲ್ಲ ಕಟ್ ಮಲ್ತಿಗೆ ತಂದೆ. ಬೊಕ ಒಂಜಿ ಕ್ಯಾಪ್ಸಿಕಮ್ಗೆ ತಂದೆ. ಕ್ಯಾಪ್ಸಿಕಮಲ್ನ ಕಟ್ ಮಲ್ದೆ. ಬೊಕೊಂಜಿ ಚೂರು ಶುಂಠಿಗೆ ತಂದೆ. ಬೊಕೊಂಜಿ ಮೂಜಿ ಕಾಯಿ ಮುಂಚಿ ಖಾರಗೆ ತಕ್ಕ. ಬೊಕೊಂತೆ ಕೊತ್ತಂಬರಿ ಸೊಪ್ಪು. ಒಂದು 1/4 ಚಮಚದಾತು ಚಿಲ್ಲಿ ಪೌಡರ್. ಒಂದು ಅರ್ಧ ಚಮಚದಾತು ಕೊತ್ತಂಬರಿ ಪೌಡರ್. ಒಂದು ರುಚಿಗೆ ತಕ್ಕ ಉಪ್ಪು. ಒಂದು ಅರ್ಧ ಚಮಚದಾತು ಜೀರಿಗೆದ ಪುಡಿ. ಒಂದು 1/4 ಚಮಚದಾತು ಚಾಟ್ ಮಸಾಲ. ಒಂದೇನು ಮತ್ತೆ ಪಾರ್ದು ನಮ್ಮ ಲಾಯ್ಕ್ ಮಂತದ್ದು ಮ್ಯಾಶ್ ಮಲ್ತದ್ದು ಗಿತ ನೋಡು. ಒಂದು ರೆಸಿಪಿ ಮಸ್ತ್ ಸಿಂಪಲ್ ಉಂಡು. ಜೋಕ್ಲೆಗ್ ಮತ್ತು ಮಸ್ತ್ ಇಷ್ಟ ಆಪುಂಡು. ನಿಕಲು ಮಲ್ತು ಕೊರ್ಲೆ ಈ ರೆಸಿಪಿನ ಮುಲ್ಪ ನಮ್ಮ ಲಾಯ್ಕ್ ಮಂತದ ಮ್ಯಾಶ್ ಮಲ್ತದು ಗೆತಂದ ಐನಿರ್ಬೇಕು. ನೆಕ್ ನೀರು ಪಾಡ್ರೆ ಬಲ್ಲಿ ಚೂರ್ಲ ಒಂದೇನು ನಮ್ಮ ಇಂಚು ಒಂಚಿ ಉಂಡೆದ ಲೆಕ್ಕ ಮಲ್ಪೋಡು. ಯಾನ್ ಮುಲ್ಪ ಮಾತಲ್ಲ ಉಂಡೆ ರೆಡಿ ಮಲ್ತದು ದೀಯೆ ತೂವೊಂದಿಪ್ಪರು ನಿಕಲಿಗೆ ಏತ್ ಮಲ್ಲ ಬೋಡು ಆತ್ ಮಲ್ಲ ಸೈಜ್ದ ಮಲ್ತು ಗೆತನೊಲಿ. ಬೊಕ್ಕೆ ಯಾನ್ ಮುಲ್ಪ ಬ್ರೆಡ್ಗೆ ತಂದೆ. ಬ್ರೆಡ್ದ ಈ ಸೈಡ್ದ ಪಾರ್ಟನ್ ಯಾನ್ ಮಾತ ಕಟ್ ಮಲ್ತು ಗೆತನೊಂದಿಲ್ಲೆ. ಏರ್ ಮತ್ತು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂದು ನಮ್ಮ ಈವ್ನಿಂಗ್ ಸ್ನ್ಯಾಕ್ಸ್ದ ಟೈಮ್ ಉಡು ಮತ್ತು ತಿನ್ನೋಲಿ ಮಸ್ತ್ ಎಡ್ಡೆ ಹಾಪುಂಡು. ತೂವೊಂದಿಪ್ಪರು ಯಾನ್ ಮುಲ್ಪ ಸೈಡ್ದ ಪಾರ್ಟ್ ಮತ್ತು ಕಟ್ ಮಲ್ತಿಗೆ ತಂದೆ. ಕಟ್ ಮಲ್ತಿನ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ತಟ್ಟೆಗೆ ನೀರಿಗೆ ತಂದೆ. ನೀರಿಡು ಒಂದೇನು ಬ್ರೆಡ್ಡನ್ನು ಡಿಪ್ ಮಲ್ತೊಂದುಲ್ಲೆ. ಡಿಪ್ ಮಲ್ತದು ಒಂದೇನಿತ್ತು ನಮ್ಮ ಎಕ್ಸ್ಟ್ರಾ ನೀರಿತ್ತು ನೇನು ಸ್ಕ್ವೀಸ್ ಮಲ್ತದು ಗೆತ್ತೊಂದೊಂದುಲ್ಲೆ. ಗೆತ್ತಂದು ಆಯ್ನಿರ್ಬೇಕು. ಮುಲ್ಪ ನಮ್ಮ ರೆಡಿ ಮಲ್ದಿನ ಬಟಾಟೆದವು ಉಂಡೇನು ಆ ಬ್ರೆಡ್ದು ಲೈ ಪಾರ್ದು ನಮ್ಮ ಅವೇನು ಕವರ್ ಮಲ್ಪೋಡು ಲಾಯ್ಕ್ ಮಲ್ತದು. ಮಾತಲಯನ ರೆಡಿ ಮಲ್ತದು ದೀಯೆ. ಬೊಕ್ಕೆ ಮುಲ್ಪ ಒಂದು ಸೈಡ್ ಎಣ್ಣೆ ಬೆಚ್ಚಾವರೆ ದೀದಿತ್ತೆ. ಒಂದು ಎಣ್ಣೆ ಬೆಚ್ಚ ಆಯ್ನಿರ್ ಬೊಕ್ಕ ನಮ್ಮ ರೆಡಿ ಮಲ್ದಿತ್ತಿನ ಬ್ರೆಡ್ ರೋಲುನು ಫ್ರೈ ಮಲ್ತಂದ ಆಂಡ್ ಎಣ್ಣೆ ನಿಕುಲು ಹೈ ಫ್ಲೇಮ್ ಹಿಡ್ದು ಒರ್ಜಿ ಲೋ ಫ್ಲೇಮ್ ಹಿಡೇ ದೀದು ಒಂದೇನು ಫ್ರೈ ಮಲ್ಪಲೆ. ಇಜೆಂಡ ಉಲಾಯ್ಡ್ ಬೇಯ್ ಪುಜಿ ಐಕೋಸ್ಕರ ಒಂದಿತ್ತ ಕಲರ್ ಮತ್ತು ಚೇಂಜ್ ಆಯ್ನೆ ಮುಟ್ಟ ನಮ್ಮ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತದು ಗಿತ ನೋಡು. ತೂವೊಂದಿಪ್ಪರು ನಿಕುಲು ಎಚ್ಚೋ ಕಲರ್ ಚೇಂಜ್ ಆಂಡ್ ಯಾನ್ ಒಂದೇನು ಮುಲ್ಪ ಸರ್ವ್ ಮಲ್ತೊಂದುಲ್ಲೆ. ಟೊಮೆಟೊ ಕೆಚಪ್ ದೊಟ್ಟಿಗೆ ನಿಕುಲ್ ಸರ್ವ್ ಮಲ್ಪಲೆ. ನಿಕುಲ್ಲ ನಿಕಲ್ನಿಲ್ಲದ ಕಲೆಗೆ ಫ್ರೀ ಟೈಮ್ ಪುನಗ ಮಲ್ತು ಕೊರ್ಲೆ ಖುಷಿ ಆಪುಂಡು. ಜೋಕ್ಲೆಗ್ಲ ಖುಷಿ ಆಪುಂಡು. ಏರ್ ಮತ್ತು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿದ್ದು ಒಂದು ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ರೆಸಿಪಿ ಟ್ರೈ ಮಲ್ದಿದ್ದನ ಪ್ಲೀಸ್ ಕಮೆಂಟ್ಸ್ ಬನ್ನಿ ಇನ್ ಚಾನಲ್ ಬಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ನಿಕಲಿಗೆ ನ್ಯೂ ರೆಸಿಪಿ ದೊಟ್ಟಿಗೆ. ಬಾಯ್.